ಫ್ರೆಂಡ್ಸ್ ಬೊಕ್ಕ ಎಂಚಲ್ಲಾರ ಬೊಕ್ಕ ಎಂಕ್ ಒಂತೆ ಫೋನ್ ಬತ್ತಿತ್ತಂಡು ಪ್ರಾಣಿ ಪಕ್ಷಿಲೇನು ಬೊಕ್ಕ ನಾಯಿ ಪುಚ್ಚೇನು ಪೂರ ಸಾಂಕುವಾರುಂದು ಅಂಚಾದ ಐನ್ ತೊಜಿಪ್ಪರ್ಲೆ ವೀಡಿಯೋ ಮಲ್ಪುಲೆಂದು ಫೋನ್ಡು ಪೂರ ಪನೊಂದಿತ್ತೇರು ಸರಿ ಆ ನಾಯಿನ ತಿನ್ನಿ ವೀಡಿಯೋ ಮಲ್ದು ತೊಜ್ಪಾವೆ ಬೊಕ್ಕ ಪೆತ್ತದಲ್ಲ ಪೂರ ವೀಡಿಯೋ ಮಲ್ ತೊಜ್ಪಾವೆ ನಿಕ್ಲೆಗ ಅಂಚ ಲೈಕ್ ಮಲ್ಪುಲೆ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಎಂಕಲ್ನ ಡಿಕ್ಕು ತೂಲೆ ಎಂಕಲ್ನ ಪೆತ್ತದ ಕಂಜಿ ಆನ್ ಕಂಜಿ ಒಂದು ಮಾತ್ರ ಶೋಕುಲ್ಲೆ ಡಿಕ್ಕು ಡಿಕ್ಕು ಒಂಜಿ ತಿಂಗೋಲ ಆಯ್ನ ಆತ್ರೆ ಕಂಜಿಗ ಡಿಕ್ಕು ಪಂಚ ಪಂಚ ಮೋಲೆ ಕಂಜಿ ಬಾರ್ದನು ಮುರಾನಿ ಪಂಚ ದಾದೆ ಪಂಚ ನಾ ಆಯ್ ಚಿಂಟು ಚಿಂಟು ಆಯ್ ನಾನೆಮ್ಮೆ ಚಿಂಟು ಎಂಕಲ್ಲ ಚಿಂಟು ಉಂದು ಗೊಬ್ಬಿ ಅವರರ ಗೊಬ್ಬಿ ಚಿಂಟು ಎಂಕಲ್ನ ಎಂಕಲ್ನ ಚಿಂಟಾಯ್ ಮಾರಿ ಪ್ರೀತಿದ ಪಿಚ್ಚೆ ಚಿಂಟು ಚುಚ್ಚುವನ ಚಿಂಟು ಚುಚ್ಚುವ ಚಿಂಟು ತೊಲೆ ಇಲ್ಲದ ಆನ್ ಪುಚ್ಚೆಂಬೆ ಆನು ಎಂದು ಪೊನ್ನು ಪುಚ್ಚ ಇದು ಮಾತ್ರ ಗೊಬ್ಬು ಜೋಲು ಇತ್ತ ಕನತ್ತೀನಿ ಮುರಾನಿ ಅಂಚ ಗೊಬ್ಬು ಜೋಲ ಅಲ್ಲ ಮೊನೆ ತೋಜಿ ಕಣ್ಣು ಮೊನೆ ಪೂರ ಹಾಯ್ ಮೊನೆ ತೋಲೆ ತುಕೆ ಮೊನೆ ತೋಜಿ ಪಾಲಿ ಅಲ್ಲಿ ಎಂಕಲ್ನ ಇಲ್ಲದ ಗಿಲಿತೂಲೆ ನನ್ನ ಮಗಲಿಗೆ ಗಿಫ್ಟ್ ಕೊಡ್ತೋನು ಬರ್ತ್ಡೇಗೆ ತೂಲೆ ಮೂಜಿ ಗಿಲಿ ಉಂಡು ಆಯ್ತು ಉಲಾಯ್ಡು ಉಂಡು ಅವು ಕೆತ್ತಿದೀತುಂಡು ಮೂಜಿ ಕೆತ್ತಿ ಉಂಡು ಆಯ್ತು ಉಲಾಯ್ಡು ಮತ್ತು ಇದಾಯ್ಡ್ಕುಲು ಒಂದು ನಾನು ಗಿಲ್ಲಿ ಅವು ಅಲ್ಲ ಒಂಜಿ ಪಿದಾಯ ಬತ್ತುಂಡು ಅಲ್ಲ ಒಂಜಿ ಪಿದಾಯ ಬತ್ತುಂಡು ಒಂದೊಂಜೆಲ್ಲ ಪಿದಾಯ ಬರ್ರೆ ತೂ ಒಂದುಂಡು ಅಲ್ಲೇ ತೂ ಒಂದುಂಡು ಅವೈತೋಲಾರ ಪಿದಾಯ ಬರ್ತಿದ್ದೆ ಫ್ರೆಂಡ್ಸ್ ದಯ ಪಂಡ ಅವು ಕೆತ್ತಿ ಉಂಡಾತೆ ಕೆತ್ತಿ ನೇರ್ಲ ಕೊನೊಪ್ಪೇರು ಕೋಡ್ಗೆ ಹಾಕೊಂಡು ಅಂಚ ಇದನ್ನ ಪಿದಾಯ ಹಿಡ್ದು ಗೊಬ್ಬ ಒಂದು ಇಪ್ಪೇದುಂಡು ಅಲ್ಲ ಕುಡಾಯ್ತು ಉಲಾಯಿ ಪೋಂಡು ಬಟ್ ಅವು ಪೊನ್ನು ಮಕ್ಕೊಂದು ಮಿತ್ತುಡು ಉಂಡು ಅವಳ ಪೊನ್ನು ಒಂಜಿ ಮಾತ್ರ ಆನ ಅವಾಯ್ತ ತೂರಿದ್ದ ಉಲಾಯಿ ಇತ್ತನ ಪೊನ್ನು ಕುಡ ಒಂಜಿ ಮಂಜಾಲ್ದ ಅವಳ ಪೊನ್ನು ಮುಲ್ಪಂದು ಬತ್ತುಂಡು ಕುಡ ಅಂಚಿ ಬತ್ತುಂಡು ಅವು ಆನು ಒಂಜಿ ಆನು ರಡ್ಡು ಪೊನ್ನು ಮೀನು ತೂಲೆ ಮೀನು ಪಂಡಾಯ್ತು ಒಂಚೂರು ಲೈಟ್ ಒಂಚೂರು ಡಿಮ್ ಆತುಂಡು ಅಂಚೆ ಮೀನು ಸರಿ ತೋಜ್ಜಿ ಮಸ್ತ್ ಉಂಡು ಮೀನು ತೋಜ್ಜಿ ಅಂಡರ ಲೈಟ್ ಡಿಮ್ ಆತುಂಡು ದಾದನ್ನು ಗೊತ್ತುಗಿ ಟೀಬು ಪೋತುನ ದಿಪ್ಪೋಡು ಸುಮಾರು ಮೀನು ಸೈತುಂಡು ಮತ್ತು ಕೆಲವಂತ ಮೀನು ಕಂತ ಪಾಡ್ಯ ಹಾಗೆ ಕನತ್ತೆನ್ನ ಕೈ ಮಗ್ಗಿ ಜುಮ್ಮಿ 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 ಹಾಯ್ ಮಗ್ಗಿದ್ದೆ ಹಾಯ್ ಮಗ್ಗಿ ಅಲ್ಲ ಅಲ್ಲ ಅಕ್ಕಲು ತೂಪೇರು ವೀಡಿಯೋ ಪೂರ ತೂಪೇರು ನೀನು ಹಾಯ್ ಬನ್ ಹಾಯ್ ಬರ್ ಹಾಯ್ ಬರ್ ಕೈ ಬರ್ ಕೈ ಬರ್ ಕೈ ಗೊತ್ತೆ ಕೈ ಬರ್ ಆ ಡ್ಯಾನ್ಸ್ ಮಾಡ್ಕೊಂತಲ್ಲ ಅಲ್ಲ
ಅದು ಸೋಕು ಡ್ಯಾನ್ಸ್ ಮಲ್ಪೋಲು ಕೈ ಕೊರು ಕೈ ಮಗ್ಗಿದು ಯಬ್ಬೋ ನಾ ಅಪ್ಪ ಕೈ ಮಗ್ಗಿ ಕೈ ಕೊರ್ದು ಕಲೆ ಕೈ ಮುಗ್ಗಿಯೋಲು ಎಂಕಲ್ನ ಗುಂಡೆ ಸೋಕುಲ್ಲೆ ಗುಂಡೆ ಎಂಕಲ್ನ ಜೂಲಿ ನಾಯಿ ಎಂಕಲ್ನ ಗುಂಡೆ ಗುಂಡ ಅಂಚಿದಲ್ಲೆ ಗುಂಡ ಗುಂಡೆ ಎಂಕಲ್ನ ಆನ್ ಗುಂಡೆ ಆಗೊಂದು ಪೊನ್ನ ಗುಂಡ ಪೊನ್ನ ಒಂಜಿ ಪೊನ್ನು ಕನಕ ಬೇರೆಗ್ ಪೊನ್ನು ಕನಕ ಪೊನ್ನ ಆಗೊಂಜಿ ಗುಂಡ ಲೂಸಿ ಅಂಕಿಲ್ಲ ಎಷ್ಟು ಲೂಸಿ ಚಿನ್ನ ಆಯ್ ಚಿನ್ನ ಆಯ್ ಚಿಂಟು ಬಿಸ್ಕಿಟ್ ತಿನ್ನೋದಿಲ್ಲ ಚಿಂಟು ಎಂಕಲ್ನ ಒಂದು ಚಿಂಟು ಒಂದು ಲೂಸಿ ಗಂಟ ಮಕ್ಕೊಂದಿಲ್ಲ ಅದೇ ఎక్కుజప్ప అలే ನಾಡಪ್ಪ ನೆತ್ತ ಒಂದು ಏಡ್ತೂಲೆ ಮೇಕ ಅಮ್ಮ ಇಜ್ಜಿ ಅಮ್ಮ ಕೈದನ ಆಯ್ತಾ ಆಯ್ತು ಬಾಟ್ಲಿಡು ಪೇರು ಬೊಕ್ಕ ನೀರು ಪೂರ ಬಾಟ್ಲಿಡೆ ಕೊರ್ಪುನು ಕಡ್ಡುಂಡು ಒಂಜಾನು ಒಂಜಿ ಪೊನ್ನು ಬಲ ಬಲ ಇಡಿ ಬಲ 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 ನೀರು ಸುತ್ತಲ್ಲ ಪರ್ಪುಂಡು ಏರ್ಸೋಕು ನೀರು ಪರ್ಪುಂಡು ಕಾಂಡೆ ಮೂಜಿ ಬಾಟ್ಲಿ ನೆಕ್ ಪೇರು ಕೈಕ್ ಮೂಜಿ ಬಾಟ್ಲಿ ಪೇರು ಮಧ್ಯಾಹ್ನ ರಡ್ಡು ಬಾಟ್ಲಿ ನೆಕ್ ನೀರು ಕೈಕ್ ರಡ್ಡು ಬಾಟ್ಲಿ ನೀರು ಮಲ್ಲ ಆಯ್ತು ಅಮ್ಮ ಕೈದು ನಂಚ ಬೆಲೆ ಸುತ್ತರು ಹೊಡ್ದಲೆ ನೀರು ಕೊಡ್ತು ಬಿಡ್ಪ ಬಕ್ಕವೇ ಒಂದು ಪೊನ್ನು ಅವನ್ ನಡಾತನೆಪ್ಪ ಪಾಪ ಜೋರು ಬಡ ಆತ ನಂದು ಯಾವ ಮಜಲಾತನ ಯಾವಾಗೆ ನಮ್ಮನೆಲ್ಲ ಕೂತ್ರು ಅದನ್ನ ಒಂಜಿನೇ ಬನ್ನ ಒಂಜಿನೇ ಒಂಜಿನೇ ಇಗ್ಲೇ ಬೋಡ ಏಡ್ ಬೋಡ ಫ್ರೆಂಡ್ಸ್ ತುಲೆ ಏಡ್ ಬೋಡ ನಿಕ್ಲೆಗ್ ಬೋಡ ಏಡ್